ಬಜಾರ್ ದಂದು ಮುಗಿಪುನ ದೇವ್ಲ ಕಾಪುನ ಬೊರ್ಚಿಂದ ಕೋಡೆ ಪೆಡಿಗ್ರಿ ಪತ್ತೊಂಬತ್ತಿ ಇನಿ ಬರ್ಸ ಬರ್ಪುಣ ಅಂದು ಫುಲ್ ಮೋಡ ಮೋಡ ಉಂಡು. ಹೌವ ಗಂಟೆ ಹೌವೇನಾ? ಐಕೋಗ ಬೆಲ್ಟ ನಾಲಿಗೆ ಬಾಡ್ನ ಅದು ಸಂಕೋಲ. ಬೆಲ್ಟ್ ತಿಂದೆ ಮೂಲು. ಎಲ್ಲಿಯ ಪಪ್ಪಿಗ? ಪಪ್ಪಿಗೆ ಗಂಟೆ ನಾವು. ಗಂಟೆ. ಕಲ್ಲರ ಗೋಲ್ಡನ್ ಅವ. ಗೋಲ್ಡನ್. 5 ರೂಪಾಯಿ ಇಜ್ಜೆ ಮೇಡಮ್. ಇಜ್ಜಿ, 5 ರೂಪಾಯಿ ಚಿಲ್ಲರೆ ಇಜ್ಜಿ. ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ಬಾರಿ ಲೇಟ್ ಆದ ನಾನು ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಬ್ಲಾಗ್ ಶುರು ಮಲ್ಪುನಾಗ ಎಂಕಲ್ಲ ಒನಸ್ ಪೂರ ಆದ್ ಕಿಚನ್ ಕ್ಲೀನಿಂಗ್ ಆದಾತಂಡು. ಇನಿ ಗುರುವಾರ ಯಾನ್ ಬಿಸಿ ಇತ್ತೆ ಅವತ್ತದಿನಿ. ದೀಪ ದೆಕ್ಕೆರೆ ಯಜಮಾನ್ರು ದೀಪದ ಪೂರ ದೆಕ್ಕುಜೆರ್, ಅವು ಬೇಲೆಲ್ಲ ಇಂಕೆ ಇತ್ತುಂಡು. ಅಂಚ ಬೊಕ್ಕ ಬ್ಲಾಗ್ ಶುರು ಮಲ್ಪುನ ಬಾರಿ ಲೇಟ್ ಆಂಡ್. ಕಿಚನ್ ಪೂರ ಕ್ಲೀನಿಂಗ್ ಆದಾತಂಡು. ದಾನೆ ಜಾತ್ರೆ ಹಬ್ಬನ ಅತ್ತೆ ಇಂಕ ಕುಂಟು ಮಾಡಿ ಪೇರುಂಡು ನಿಕ್ಕಿನಿ ದಾದಾತನ್ ಎಯ್ಯೋಡೆ ಪಿದಾಡ್ ನೀ ನಮ್ನೆ ಅತ್ತು ನಂಬೆ ದೂರ ದಾದ ಪ್ಲಾನ್ ದಾದ ನಿಕಲ್ನ ರಡ್ಡು ಜನ ಬತ್ತದ ಕಲ್ವೇರ್ಲ ಕಮಲ್ ತಂದು ಮೂಲು. ದಾದಿ. ನಾಟಕ ಉಂಟು, ನಾಟಕ. ಹಾ. ನಾಟಕ ಉಂಟು ಎಂಕಲ್ಲ ಅಂಚ. ಶಿದಾಯಿಂಚ ಹಾಳ್ ಮಲ್ಪರ್ಯಾ ಬಿಗ್ ಬಜಾರ್ ದಂದು ಮುಗಿಪುನ. ದಾದಿ. ಇತ್ತೆ ಬಸ್ ಉಂಟಾ? ಇತ್ತೆ ಬಸ್ ಉಂಟಾ? ಬಸ್ಸ they. ಹಾ. ಬೇಲೆ ಹೋಗ್ಬೋದು. ಏರು? ಪುಂಜೆ. ವಾ ಪುಂಜು? ಈ ಪುಂಜಿ. ಬೇಲೆದ ಪುಂಜು ಎನ್ನ ಪುರ ಮೇಕಪ್ ಮೇಕಪ್ ಮಲ್ಪುನ. ಬಗೆಯಲ್ಲಿ ಬರ್ಬೇಕಾಗ್ತೀಯ ಅಂಚ. ಇಂಚಿನ ಬೇಲೆದ ಕುಳಿತ ಬೋರೋಗೆ ಎಂಕೆ ಬೋಡಿಗೆ. ಇನಿತಂದು ವಿಡಿಯೋ ಮೊಕಲಾನೆ ಪ್ಲಾನಿಂಗ್ ಎನ್ನ ಪೂರ ಇತ್ತದ ಯಾನವಲು. ಇನಿ ಗುರುವಾರ ಕಿಚನ್ ಕ್ಲೀನಿಂಗ್ ಬಿಸಿ ಇತ್ತೆ. ಅಂಚ ಎನ್ನ ಕೆಬಿತ್ತದ ಎತ್ತದ ಒಂದು ಎನ್ನ ಉದುರಿ ಇಂದೆನ್ನ ಮದಿಮೆದ ಉದುರಿ ಇಂದೆನ್ ಪೂರ ದೆತ್ತದ ದೇವೆರೆ ಮೊಕಲೊಂಜಿ ಅವಸ್ಥೆ ಅಕಲ್ನ ನಿನ್ನಿತ ಪೂರ. ಅಮ್ಮ, ದಾದೆ ಇನಿ ತಿಂಡಿ? ಪದಂಗಿ ಇದು ನಾಳೆ ಶುಕ್ರವಾರದ ಪುರ ಬೇಲೆ ಇನ್ನು ಬೇಗ ಅನ್ನದೇ. ಸೊಲ್ಮೆಲು ಮಾತೆರೆಗ್ಲ. ಯಾನು ಪದೆಂಗಿ ಬೇಯರ ದೀಪ ಪಪ್ಪಿನ ಬೇಲೆ ಪೋಯೆ. ಪಪ್ಪಿಗೆ ಪೆಡಿಗ್ರಿ ಪಾಡ್ರೆ ಪುರ ಪದೆಂಗಿ ಖರ್ಚಿದೆ ಫೋನ್ ಬೇಯ್ತದ ಅಡಿ ಬರ್ತದ. ಕಾಂಡೆನೆ ಮುಗಲ್ ಮುಗಲ್ ಉಂಡು ಬರ್ಸ ಬರ್ಪುಲಕ. ಪದೆಂಗಿ ಚಾಕು ಒಂದು ಅಡಿ ಪತ್ತದುಂಡು. ಪದೆಂಗಿ ಸೋಕುಂಡು, ಪದೆಂಗಿ ದಾಲ ಆಗುಚ್ಚಿ. ಇಂದ ಟಿವಿ ದೀಪು ನಂದು ಪೂರ ತಪ್ಪಾವಡು ಕೇಬಲ್ ಉಂದು ಪೂರ. ನನ್ನ ಸುರ್ ನನ್ನ ಸ್ಟಾರ್ಟ್ ಆಪುಂಡು ಬಯ್ಯನಾಗ ತೆಡಿಲ್ ಮಿಂಚಿ ಒಂಜಿ 3 ಗಂಟೆ. ಏರೇ ತಾರಾಯಿ? ತಾರಾಯಿ ಬೇರೆ ಏರೇ ಒಂದಿನಗೆ ಗೊತ್ತು. ದಾಯ ತಾರಾಯಿ? ಬೇರೆ. ಏಪ ಬನ್ನಿ. ಕನ್ನಡ ರಾತ್ರಿ ಲಕ್ಕ ತೂಪೆ ಹೆಚ್ಚಿಗೆ. ಮೊಕುಲು ಪೊಪ್ಪಲ ಮಗಲ ರಡ್ಡು ಜನ ಎಂಕ ಕಾಂಡ ಸುರು ಮಲ್ಪುನು. ಕನ್ನಡ ಅಂಚ ಪಂಡ, ಕನ್ನಡ ಇಂಚ ಪಂಡ, ಕನ್ನಡ ಕನ್ನಡ ಪಾತೇರಿ, ಕನ್ನಡ ಇಂಗ್ಲಿಷ್ ಪಾತೇರಿ ಅಲ್ಲ. ಕನ್ನಡ ಗೊತ್ತಿತ್ತು. ಕೋಡೆ ಕನ್ನಡ ತಾರಾಯಿ ಪೇರಲೆ ಪಂಡೆಗೆ ಓಲ ಪೊಪ್ಪಡ ಪಂದಿಪ್ಪೆ ತಾರಾಯಿ ಪೇರಲೆ ದಾದ ಮಸಾಡು. ಲಕ್ಕ ತೂಪೆ ಅಂಚಿಂಚು. ನಿಜನಾ? ಮೆಲ್ಲನ ಜೋರ? ಜೋರು ಇಂದೇ ತಾರಾಯಿ ಬೇರಲೆ ಅಂದು. ಇಂದೇಂದು ಬಂತೇನಾ? ಪೊಪ್ಪಡಿಗೆ. ಅತ ಯಾನ್ ಪಂಡಲ ಆರ್ ತಾರಾಯಿ ಏಪ ತಾರಾಯಿ ಏಪ ಪೆರೆದು ಕೊಡ್ತೇರಾರು, ತಾರಾಯಿ ಪೆರೆ ಪೆರೆ ಪೆರಾರು. ಇದು ಬನ್ನಿ ನೀರೇ. ನೀರುಳ್ಳಿ ಅಣ್ಣ ಮೂರ್ದು ಕೊಲ್ಪೇರು ಕುಲ್ದು ಮಲ್ಪುನ ಬೇಲೆ ಬಾರಿ ಬಂಗ ಉಂತುದು ಬೇರೆ ಮಲ್ಪುನ ಎತ್ಲ ಮಲ್ಪೇರು ಮೂರು ನೋವುಲ ಮೂರ್ದು ಕಚ ಕಚ ಕೊಚ್ಚಿದು ಕೊತ್ಪೇರು ತಾರಾಯಿ ಕುಲ್ದು ಬೇರೆ ಪೂಜೆರಾರು. ಗೀ ರೈಸ್ ಮಲ್ತೊಂದುಲ್ಲೆ, ಟಿಫಿನ್ ಹಾಕೊಂಡು ಪಪ್ಪಿಗ್ಲ ಸಿಂಪಲ್ ಆದ್ರೆ ಪಕ್ಕ ಆಪುನ. ಬೊಕ ಬಾಸುಮತಿ ರೈಸ್ ಇಡ್ಲಾತ್ ಸೋನಾ ಮಸೂರಿ ರೈಸ್ ರಪಕ್ಕ ಸಿಂಪಲ್ 5 ನಿಮಿಷ ಆಪುನ ಗೀ ರೈಸ್ ರಪಕ್ಕ. ಇಂದು ರೆಸಿಪಿ ಬೋರ್ಡ್ ನನೊರ ಶೇರ್ ಮನ್ಪೆ ಗಂಟೆ ಎನ್ಮ ಗೊತ್ತೀನಿ. ನಾನು ಭಾರಿ ಅರ್ಜೆಂಟ್ ಉಡುಲ್ಲೆ, ಪಪ್ಪಿಗೆ ಸುಮಾರು ಲೇಟ್ ಆಂಡಿನಿ. ಕ್ಯಾಶ್ ಇಡೀ ಇಡೀ ಉಂಡು ಇಂದಿತ್ತ ಗೀ ರೈಸ್ ಪೋದು ಕ್ಯಾಶ್ ರೈಸ್ ಆಪುನ ಉಂಡು. ಆ ಮಸಾಲ ಇಡೀ ಇಡೀ ಬಾಡ್ಲ. ಸೋನಾ ಮಸೂರಿ ಅರಿ, ಬಾಸುಮತಿ ಅತ್, ಸೋನಾ ಮಸೂರಿ. ಫ್ಯಾನ್ ಕಂದಿನಿ ಎಂಕ್ ಮೂಲು ಕಿಚನ್ ಸೆಕೆ ಆಪುನೆ. ಎನ್ನ ಚುನ್ನೆ ಆಯಿ ಒಲ್ಪ ಕುಲ್ಲುವೆ ನಲ್ಪ ದೀದು ಕುಲ್ಲುವೆ. ರೂಮ್ ಓಪನ್ ರೂಮ್ ಕೊನಪ್ಪೆ ಟಿವಿ ತೂನಾಗ ಸೋಪದಲ್ಪ ದೀಪೆ. ಕುಕ್ಕರ್ದ ಬಾಯಿ ಮೂಲೆ ಇಡೀ ಊರು ನಾಡೋದಿಲ್ಲ. ಮಡು ನುಪ್ಪು ಕೇಳಿದ್ದು ಇದು ಇಡೀ ಊರು ನಾಡ್ಲೆಗೆ. ಗೀ ರೈಸ್ ವಿಸಿಲ್ ಬರಡ ಆತನಾಗ ರೆಡಿ ಆಪು. ಪಪ್ಪಿನಿ ಬಾರಿ ಬೊಬ್ಬೆ ಪಾಡೊಂದುಲ್ಲೆ. ಆಯ್ ಬೇಗ ಗೂಡುಡು ಪಾಡ್ದಿನಿ ಅನ್ನ ಸಿಟೌಟ್ ಪಾಡ್ದಿನ ಡ್ರೆಸ್ನು ಒಯ್ತು ಪಾರ್ದು ಅಗ್ಗಿದು ಪಾರ್ದೆ. ಅವಲ ವೈಟ್ದ ವೈಟ್ ಪೋದವೇನು ಎಲ್ಲೋ ಎಲ್ಲೋಶ್ ಮಲ್ತು ಪಾಡ್ದೆ. ಐಕ್ ಬೇಗ ಪಾಡ್ದಿನ. ಗೀ ರೈಸ್ ಯಾನೊಂಚೂರು ಒಂದು ಶಾಜೀರ ಪಾಡಿ ಅಂದು ಪಾಡೋಡೊಂದು ಇಜ್ಜಿ ಗೀ ರೈಸ್ಗೆ ಇನ್ನೊಂಚೂರು ಫ್ಲೇವರ್ಗೆ ಪಾಡ್ನಿ ಯಾನ್. ಸೊಲ್ಮೆಲು ಮಾತೆರೆಗ್ಲ. ಕೋಡದ ಚಮೇಲಿ ಎಂಚೆತ್ತನೆ ಎಂಗಲ ಕುಡ್ಲಾದ ಚಮೇಲಿ. ಎಂಗಲ ಚಮೇಲಿ ಮುಲ್ ಕುಜಲ್ ಬುಡ್ದೋತಲ್ they ಕುಡ್ಲದ ಚಮೇಲಿ ಕುಜಲ್ ಬುಡ್ದೋತಲ್. ಅಲ್ಲಿಗೆ ಬೇಲೆ ಕೊರ್ಜ ಈಗ ಗರುವಾಡು ಕುಜಲ್ ಅಂದೆ ದಾಕದು ಹೋತೀನಿ. ಇಂದೆನ್ನ ಮದಿಮೆದ ಉದುರಿ ಉಂಡೆಂಚಿತ್ತಲ್ಲ ಕುಡ್ಲಾದ ಚಮೇಲಿ. ವಾವ್. ಬೆದ್ರದ ಚಮೇಲಿ ಆತ ಸುರುಟು ಕುಡ್ಲ ನನ್ನತ. ಇನ್ನೊಂದು ಜಿ ಸಿ ಪಿ ಮನ್ಪೆ. ಯಾನು ಪಂದಿತ್ತು ಒಂಜಿ ದಿನ ಬಟಾಟದ ಒಂಜಿ ರೆಸಿಪಿ ಮನ್ಪ ವೆರಿ ಟೇಸ್ಟಿ ಬೊಕ ಈಸಿ ಪಂದ್ ಬೇಗ ಆಪುನಂದ ಐಕೊಂಜಿ ರಡ್ಡ್ ಜನ ರಡ್ಡ್ ಮೂರು ಸಲ ಕೇಂಡೇರು ಬಟಾಟೆ ರೆಸಿಪಿ ಮಲ್ತಿಜಾರ ಮಲ್ತಿಜಾರ ಪಂದ್. ಸೊ ಇನಿ ಅವೇನೆ ಮನ್ಪುವೆನ್. ಆ ಒಂಜಿ ಕೊಂಕಣಿ ರೆಸಿಪಿ ಟೇಸ್ಟಿ ಪಂಡ ವೆರಿ ಟೇಸ್ಟಿ ಒರ ಮಂತು ತೂಲೆ. ಅಂಡ್ ನಾನು ರೆಸಿಪಿನ ರೆಸಿಪಿ ಚಾನಲ್ಡ್ ಪಾಡ್ವೆ. ಪುರಾಣಂಚನೆ ಮಸಾಲ ಫ್ರಿಜ್ ಹಿಡ್ದು ಇಪ್ಪೆ ಒಂಜಿ ತಿಂಗೊಲ್ ಮುಟ್ಟ ದಾಲ ಆಪುಜಿ ಪಣ್ಣೆಗ್. ರಡ್ಡ್ ಮೂಜಿ ಜನ ಕಮೆಂಟ್ ಮಲ್ದೇರ್ ಅವು ಮಸಾಲ ದಂದು ಪನ್ಪಾರ ಅವು ದಾದ ಅಂದ್. ಎಗ್ ಕರಿ ಮಂತ್ ತೋಜಾವರ ಅಂದ್ ಕಮೆಂಟ್ ಪಾಡ್ದೆರ್. ಎನ್ನ ರೆಸಿಪೀಸ್ ಪೂರ ರೆಸಿಪಿ ಚಾನಲ್ಡ್ ಪಾಡ್ವೆ, ಈ ಚಾನಲ್ಡ್ ಪಾಡ್ವೆ ನಾಡ್ರೆ ಬಂಗ ಆತ್ರ ಮಸ್ತ್ ಜನ ಪಂತಾರೆ. ಅಂಚ ದಿಪ್ಪುನ ರೆಸಿಪಿ ಏರ್ಲ ಈ ಚಾನಲ್ಡ್ ಕೇನೊಡ್ಚಿ, ರೆಸಿಪಿ ಚಾನಲ್ ವಿಸಿಟ್ ಮಲ್ಪಲೆ ಅವ್ಲು ತೂಲೆ. ಎಂಕ್ ಕೋಡೆ ಪನ್ರೆ ಮರ ಪಪ್ಪಿಗೆ ಪೆಡಿಗ್ರಿ ಕನದೆ, ಪೆಡಿಗ್ರಿ ಕಂತ ದೀತೆ ಮೂಲು. ಬೊಕ ಆಯನ ಉಪ್ಪುಲ ಸಮಟ್ ತಿನ್ಪುಜೆ ನನ ಬೊಕ ಕಿಡವುಲ ಕಾಪುನ ಬೊರ್ಚಿಂದ ಕೋಡೆ ಪೆಡಿಗ್ರಿ ಪತೊಂಬತ್ತೀನಿ. ಊರ್ದ ಪೇರ್, ಊರ್ದ ಪೇರ್ ಪೆತ್ತದ ಪೇರ್. ಅಮ್ಮ ರೈಸ್ ಯಾರಿಯೇ ರೈಸ್ ಯಾರು ಫ್ಯಾನ್ ಪೂರ ದಿಕ್ಕದಾರಿಯೇ ಭಾರಿ ಸ್ಮಾರ್ಟ್ ಆತಾರ. ಬಾರಿ ಒಂಜಿ ಟೇಸ್ಟಿ ಬಟಾಟದ ರೆಸಿಪಿ ಮಲ್ತೊಂದುಲ್ಲೆ. ಫ್ಯಾನ್ ಗ್ಯಾಸ್ ದಿಕ್ಕು ಐಕೆ ಸೀಲಿಂಗ್ ಫ್ಯಾನ್ ಬೊರ್ಚಿ ಬಂಡೆ ಜಮಾನ್ದು. ಬಾರಿ ಒಂಜಿ ಟೇಸ್ಟಿ ಬಟಾಟದ ರೆಸಿಪಿ. ಇವೇನು ರೆಸಿಪಿ ಚಾನಲ್ಡ್ ತೂಲೆ, ಮಿಸ್ ಮಲ್ಪೊರ್ಚಿ. ಮಿಸ್ ಮಲ್ತಾರಡ ಎಡ್ಡೆ ಒಂಜಿ ರೆಸಿಪಿ ಮಿಸ್ ಮಲ್ತಿಲಕ. ಬೊರ್ಚಿ ಆಫ್ ಮಲ್ಪು. ಕಾಂಡ ತುಪ್ಪ ಜಿಂಜಾಯರ ಟೈಮ್ ಇಜ್ಜಾಂಡ ಐಕ್ ಓಪನ್ ಮಂತ್ ನಾನು ಒಲ್ಪಲ ದೀನ ಪಿಜಿನ್ ಬರ್ಪುಂಡು ಅಲ್ಪ ಕಟ್ಟದು ಹೋತೆ. ಸರಿ ತೂಲೆ ದಲಿತು ಹಾಂ. ದಾಲ ಪಂಡ ನೀರ್ದ ಪಸೆ ಉಂಡ ತುಪ್ಪು, ನೀರ್ದ ಪಸೆ ಇತ್ತಲ್ಲ ತುಪ್ಪ ಕಸಂಟು ಬರ್ಪುಂಡು. ಕಾಂಡ ಬೆಕ್ಕದು ಪೋತೀನಿ ಬೆಚ್ಚ ನೀರುಡು. ಸರಿ ತಗೊಂಡೆ ಒಂಜಿ ಬೊಲ್ದು ಬರೇಸ್ಕನ. ಜಾತ್ರೆ ಜಾತ್ರೆದವ್ರು ಪೂರ ಆ ಒಂಜಿ ಪೊಂಜೊ ಉಲ್ಲೇರು ಆ ಒಲ್ಪಲ ಮಾತ ಜಾತ್ರೆ ಎಡ್ಲ ಆ ಬಾಟ್ಲಿದ ಕುಪ್ಪಿದ ಪೂರ ಬಿಯಮು ಜಾರ್ ಗ್ಲಾಸ್ ಕಂಟೈನರ್ ಪ್ಲೇಟ್ಸ್ ಪೂರ ಮಾರುವೆರು. ಅವ್ಲು ತೂನಗ ನೆನಪಾಪುಜಿ ದಾದ ಬೋರ್ಡು ಒಂಜಿ ಮಲ್ಲ ಬಾಟಲ್ ಬೋರ್ಡ್ ಇತ್ತು. ಬೊಕ ಇಂಚ ಎಂತು ನೆನಪಾಪುಜಿ, ಜಾತ್ರೆಡ್ ಪೋನಗಲ ನೆನಪಾಪುಜಿ. ಇಂದೆಟ್ ಪತ್ತುಜಿ ಒಂಜಿ ಲೀಟರ್. ನಲ್ಲ ತುಪ್ಪ ಉಂಡು ಚೂರು ಅರಿಯಾಡು ತುಪ್ಪ. ತುಪ್ಪ ಕಾಸ್ಟ್ಲಿ ಆತ. ಒಂಜಿ ಸ್ಪೆಷಲ್ ಪೊಟಾಟ ಕರಿ ಆಂಡ್ ನೆನ್ ರೆಸಿಪಿ ಚೆನ್ನಾಗಿ ತೂಲೆ. ನಿಕ್ಲೆ ಖಂಡಿತ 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 200% ನಿಕ್ಲೆಗ್ ಇಷ್ಟ ಆಪುಂಡು. ನಿಕುಲು ಲಾಸ್ಟ್ ಟೈಮ್ ಮನೋಲಿದಪುರ ಎಂಚ ಬದನೆ ಫ್ರೈ ಮನೋಲಿದಪುರ ಎಂಚ ಪುಗಾರ್ದಾರ ಅಂಚನೆ ಪುಗಾರ್ ಪುಗಾರ್ಜಿನಲ ಮಲ್ಲೆಜ್ಜಿ. ನಿಕ್ಲೆಗ್ ಒಂಜಿ ಟೇಸ್ಟಿ ಆದ ಟೇಸ್ಟಿ ಆಯಿನ ಕಜಿಪಾದು ಸೂಪರ್ ಬಂಜರ್ ಒಣಸಾಂಡ ಯಾವ ಪೋಯ್ ನಮಕಂತೂ ಒಂಜಿ ನನ ಕುಲ್ಲರ ಆಪುಜಿ ಒಣಸು ಮಲ್ಪುನೆ. ಪೋಯ್ ಚಿನ್ನ ಪೋಯ್ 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 ಬಟಲ್ ಬತ್ತೊಂದು ಬಟಾಟೆದ ಕಜಿಪುದುಲೆ నేను ಎಂಚ ಉನೊಡು ಪಂಡ ಇಂಚ ಮೊರೆಪೊಡು. ಇಂಚ ಮೊರೆತ್ತದು. ಇಂಚ ನೋಡು. ಜಿಂಜ ಮುಂಚೆ ದೊಡಿ ಪಾಡಿ ಎರಡ ಖಾರ ಅವು ನಾನು ಮೂರು ಪನಂದ ರೆಸಿಪಿ ಚೆನ್ನಾಗಿ ಕುಡ್ಲದ ಚಮೇಲಿ ಬಣ್ಣಗ ಆಶಿಜ್ಜ ಜತಿತ್ತ ಬಾಬಾ ಕೊಂಚ ಈ ತೂತೊಡ ಆಂಟಿನು ಈ ಬೇಲೆ ಗುಪ್ಪಡಮ್ಮ ಅಂತುವ ಒಂಚೂರು ಸ್ಟೈಲಿಯ ಕೊಂಚ ಸೂಪರ್ ಆಪುಂಡು ಈ ಕಜಿಪು ರೆಸಿಪಿ ಚಾನಲ್ ತೂಲೆ ಅವರ ಟ್ರೈ ಮನ್ಪುಲೆ ಬೊಕ ಜನ ಇಂಚಿನ ಟೇಸ್ಟಿ ಕಜಿಪು ಮಿಸ್ ಮನ್ಪುವಾರು. ಸೆಕೆ ಪಂಡ ಈ ಸಮ್ಮರ್ ಸೆಕೆ ಬಂದು ಏರ್ಲ ಚೌಲಿ ನೀರು ಮೀ ಓಡ್ತಿ ಚೌಲಿ ನೀರು ಮೀನ ಜಾಸ್ತಿ ಇಂದು ಬೂರುಡು ಬೊಕ ಆತೆ ಸೆಕೆಲ ಜಾಸ್ತಿ ಏಪಲ ಬೆಚ್ಚ ಭಯಂಕರ ಸೆಕೆ ಭಯಂಕರ ಇಂದು ಬೂಡ್ದು ತರೆಟ್ಟು ಪೂರ ಬೂಡ್ದು ಪೂರ ರಡ್ಡು ಕೈಟ್ ಚಿಕ್ಕಿರ್ಮು ಗಂಡ ಮೂಲು ಪೂರ ಬೂಡ್ದು ಪೂರ ಉರಿ ಬರ್ಪುಂಡು. ಈ ಚಮೆಲಿಡ್ದು ಎನ್ನ ರಡ್ಡು ಎನ್ನ ಹಾಯ್ ಪನ್ಪುನಕ್ಲೆ ಹಾಯ್ ಪನ್ರ ಇಜ್ಜಿ ಬರ್ಡೇದಕ್ಲೆ ವಿಶ್ ಮಲ್ಪೆರ ಇಜ್ಜಿ ಚಮೇಲಿ ಹಿಡ್ದು ಚಮೇಲಿ ಸಡನ್ ಅದು ಬೈದಿನಿ ಎಂಕ್ ಚಮೇಲಿ ಬರ್ಪುನಾನೆ ಗೊತ್ತಿಜ್ಜಾಂಡ್. ಅಂಚ ಬಬಿತಾ ಸಾಲ್ಯನ್ ಅರ್ನ ಮಗೆ ನೈತಿಕ್ ಸಾಲ್ಯನ್ಗೆ ಹಾಯ್ ಪನ್ರೆ ಪಂತೇರು ಹಾಯ್ ನೈತಿಕ್ ಸಾಲ್ಯನ್. ಅಂಚನೆ Latha Kulal hi hi Latha Kulal hi Ravi Ravi Shashikala Perla hi Balakrishna Pujari hi Shobha Pujari hi Preethi Yogi ಶರ್ಣ ಮಗಲೆಗ್ ಆದ್ಯಾಗ ಹಾಯ್ ಪಂಡ್ರೆ ಪಂತೇರು ಹಾಯ್ ಆದ್ಯ. ಅಂಚನೆ ಅರ್ನ ಎಕ್ಸಾಮ್ಸ್ ಎಡ್ಡೆ ಓದರೆ ಪಂತೇರು ಆದ್ಯ ಎಡ್ಡೆ ಓದುಲೆ ಎಡ್ಡೆ ಮಾರ್ಕ್ಸ್ ದೆಪ್ಪುಲೆ ಓಕೆ. ಬೊಕ್ಕ ಅಶ್ವಿತಾ ಅಶು ಅರ್ನ ಹಸ್ಬೆಂಡ್ಗೆ ಹಾಯ್ ಪಂಡ್ರೆ ಪಂತೇರು ಅಶೋಕ್ ಪಂದ್ ಹಾಯ್ ಅಶೋಕ್. ಅಂಚನೆ Harshita Bhandari hi Dayanand Anchan hi Mamata Pujari hi Navyashree ಅರ್ನ ಜೋಕ್ಲೆ ಹಾಯ್ ಪಂಡ್ರೆ ಪಂತೇರು ಅಚಿಂತ್ಯ ಅಚಿಂತ್ಯ ಬೊಕ್ಕ ಲಾಸ್ಯ ಹಾಯ್ ಅಚಿಂತ್ಯ ಹಾಯ್ ಲಾಸ್ಯ. ಅಂಚ ಕೆಲವೇರ್ನ ಬೊಕ ವಿದ್ಯಾ ಶನಿವಾರ್ನ ಮಗೆ ಪಪ್ಪಿನ ತೋಷ್ಪಾಲೆ ಪಂತಿರ್ಗೆ ಪಪ್ಪಿನ ತೋಷ್ಪಾಗ ಅವು ಮುರಾಣಿಯೇ ತೋಷ್ಪದೊಂದು ಆಪುಣೆಂಕಿತ್ತೆ ಪಂಡ ಯಾನ್ ಎನ್ನಿಲಕ ಓವುಲ ಇಜ್ಜ ಮಸ್ತ್ ಥಿಂಕ್ ಮಲ್ತಿತ್ತೆ ಮಸ್ತ್ ಮಾತ ಪ್ಲಾನಿಂಗ್ ಇತ್ತು ಮಸ್ತ್ ಮಾತ ಐಡಿಯಾ ವಿಶಸ್ ಪೂರ ಇತ್ತು ಓವುಲ ಇಜ್ಜ ಅಂಚ ಪಪ್ಪಿನ ತೋಷ್ಪಾವನ ಬಾಕಿ ಆಂಡ್ ಓಕೆ ತೋಷ್ಪಾಗ ಬಾರಿ ಆಯ್ನಾತು ಬೇಗ ತೋಷ್ಪಾವ ಇತ್ತೆ ಒಂಚೂರ ಇಂದು ಆತೆ ಕಂತಿಲಕ ಇಜ್ಜೆ ಶೆ ಕಂತಿನಾನಿ ನಿಕುಲು ತೂತೊಡು ಇಪ್ಪಡು ಒಂಜಿ ಕಿಡವಾಯಿಲ ಕಾಪುನ ಬೊರ್ಚಿ ಪಂದ್ಯಾನ ಪಪ್ಪಿನ ತೋಷ್ಪದಜಿ ತೋಷ್ಪಾವೆ ಆಯ್ನತ್ ಬೇಗ. ಅಂಚೆ ನನ್ನ ಬರ್ಡೇ ವಿಶಸ್ ವಿಮಲಾ ಕೆ ಅರ್ನ ವಿಮಲಾ ವಿಮಲಾ ಕೆ ಅರ್ನ 27th ಬರ್ಡೇಗೆ ಹ್ಯಾಪಿ ಬರ್ಡೇ ವಿಮಲಾ ಕೆ. ಅಂಚೆನೆ ಲತಾ ಅಮೀನ್ ಅರ್ನ ಹಬ್ಬಿ ಯಶವಂತನ 30 March 30 birthday advanced happy birthday Yashwant. ಇನ್ಯಾ happy advance happy birthday Yashwant. ಅಂಚೆನೆ ಮಧುಷಾ ಕಜರ್ನ April 1 ಬರ್ಡೇಗೆ advanced happy birthday wishes Madhusha ಕಜೆ. ಅಂಚೆನೆ ಸವಿತಾ ನಿತ್ಯರ್ನ ಸಿಸ್ಟರ್ನ ಜೋಕುಲು ಯಜತ್ ಬೊಕ್ಕ ಮೇಘನಾಕಲ ಬರ್ಡೇಗೆ ಏಪ ಅಂದ್ ಬಂತು ಜರ ಗೊತ್ತು ಜ ಮುರಣಿ ತೋಜೋಡು maybe belated happy birthday wishes Yajath ಬೊಕ್ಕ ಮೇಘನ. ಅಂಚೆನೆ ರೇಖಾ ಸತೀಶ್ ಅರ್ನ ಹಸ್ಬೆಂಡ್ನ 29th ಬರ್ತ್ಡೇಗೆ ಸತೀಶ್ ಪ್ರಭು ಬಂದು advanced happy birthday wishes Satish Prabhu. Okay hi ಪನ್ಪುನಕಲ ಪೂರ ಹಾಯ್ ಪಂದಾಂಡ್. ಅಂಚೆನೆ ಹ್ಯಾಪಿ ಬರ್ತ್ಡೇ ವಿಶಸ್ ತಕಲ ಪೂರ ಬರ್ತ್ಡೇ ವಿಶಸ್ ಆಂಡ್. ಇನ್ನಿತ ಬ್ಲಾಗ್ ಇನಿ ಕಾಣಿಂಚ್ ಎಂಗಲ ಎಂಗಲ ಊರಿಗೆ ಮೀನು ಬರ್ತದೆ ಮೀನು ಮಾರನ್ ಬರ್ತದೆ ಪೂರ ಬರ್ತ್ಡೇ ವಿಶಸ್ ಓದುದಾಂಡ್ ಚುನಂದ ಬನಾನ ತಿನ್ ಬರ್ತ್ಡೇ ವಿಶಸ್ ಹಾಯ್ ಪನ್ಪುನಕ್ಲೆ ಹಾಯ್ ಪಂದಾಂಡ್ ಬರ್ತ್ಡೇ ವಿಶಸ್ ಬಂದಾಂಡ್. ಓಕೆ ಈ ಬ್ಲಾಗ್ ಅಂತ ಕೋಡೆ ರಾತ್ರಿ ಕಂಟಿನ್ಯೂ ಮಲ್ಪೆರ ಆಯ್ಜೆ ಕಂಟಿನ್ಯೂ ಮಲ್ಪೆರ ಆಯ್ಜೆ ಕಂಚ ನಿತ್ಯ ಮಲ್ತೀನಿ. ಓಕೆ ತಿಕ್ಕಗ ಎಲ್ಲದ ಹೊಸ ವಿಡಿಯೋಡು ಅಡೆ ಮುಟ್ಟ. ಟೇಕ್ ಕೇರ್, ಬಾಯ್ ಬಾಯ್.